ಕೊಂಜಿ ಎಲ್ಲೆ ಡಬ್ಬಿಡಿಪ್ಪುಣ ಅಜ್ಜಿ ಅಸ್ತಿ ಕಾಲೇಜ್ ಹಾಸ್ಟೆಲ್ಗು ಬತ್ತೊಂಡ ದಾದಾಪುಂಡು. ಮಲಯಾಳಂ ಹಾರರ್ ಕಾಮಿಡಿ ಸಿನಿಮಾ ಪ್ರಕಂಪನಂ. ಈ ಸಿನಿಮಾ ಮಲಯಾಳಂ ಮಾತ್ರ ತಂದೆ ಕನ್ನಡ ತಮಿಳು ಬೊಕ ತೆಲುಗುಡುಲ ತೂಯರ್ತಿಕ್ಕುಂಡು. ಸಿನಿಮಾ ಸುರುವಾಪುಣದು ಒಂಜಿ ಪರತ ಇಲ್ಲದಲ್ತು. ಅಲ್ಪ ಇಪ್ಪುಣ ಅಜ್ಜಿಗ ಸಂಪ್ರದಾಯ ಪಂಡೆ ಮಸ್ತ್ ಪ್ರೀತಿ. ಆ ಅಜ್ಜಿ ತೀರಿಪೋಯ್ ಬೊಕ್ಕ ಅಜ್ಜಿನ ಅಸ್ತಿನ್ ಕಾಶಿಡ್ ಬಿಡೋಡು ಪಂಡ್ ಅಜ್ಜರ್ನ ಆಸೆ. ಅಂಡೆ ಮಿರನ ಪುಳ್ಳಿ ಫುಲ್ ಮಾಡರ್ನ್ ಹುಡುಗೆ. ಆಯ್ಗ ಕಾಲೇಜ್ ಎಲೆಕ್ಷನ್ದ ಕಿರಿಕಿರಿ. ಕಡೆಕ್ ತಾತ ಆ ಅಸ್ತಿನೊಂಜಿ ಎಲ್ಲಿಯ ಮೂಂಕುಪುಡಿ ಡಬ್ಬಿಡ್ ದಿಂಜಾದ್ ಪುಳ್ಳಿನ ಕೈಕ್ ಕೋರ್ಪರ. ಪುಳ್ಳಿ ಆ ಡಬ್ಬಿನ್ ಹಾಸ್ಟೆಲ್ ರೂಮ್ಗು ಕನಪರ. ಐನ ಒಟ್ಟುಗು ರೆಡ್ ದೋಸ್ತಿನ ಕುಲಿಪುರ. ಆ ಡಬ್ಬಿ ಒರಿಡ್ದ ಒರಿಕ್ ಕೈ ಬದಲಾದ ನಡತಿನ ಪೊರ್ತುಡು ಅಸಲಿಗೊಬ್ಬು ಸುರುವಾಪುಂಡು. ಅಜ್ಜಿನ ಆತ್ಮ ಹಾಸ್ಟೆಲ್ದ ಜೋಕುಲ್ನ ಎಂಚ ಪೂರ ಗೊಬ್ಬಾವುಂಡು ಪನ್ಪಿನದು ಮಸ್ತ್ ತಮಾಷೆಡಿ ಈ ಸಿನಿಮಾಡು ತೋಜಾದರ. ಪ್ಲಸ್ ಪಾಯಿಂಟ್ಸ್: ಪುಳ್ಳಿನ ಪಾತ್ರ ಮಲ್ದಿನ ಸಾಗರ್ ಸೂರ್ಯ ಸೂಪರ್ ಆತ ಆಕ್ಟಿಂಗ್ ಮಲ್ದೆರೆ. ಅಜ್ಜಿನ ಆತ್ಮ ಮಿರನ್ಮೀತ್ ಬನ್ನಗ ಮಿರ್ ಮಲ್ಪುಣ ಹಾವಭಾವ ತೂಯೆಡೆ ಭಾರಿ ಪೊರುಳಾತುಂಡು. ಬಂಜಿ ಬೇನೆ ಬರ್ಪಿಲೆಕ್ಕ ತೆಲ್ಕೆ ಬರ್ಪುಂಡು. ಸಾಗರ್ ಒಟ್ಟುಗು ಇಪ್ಪುಣ ಗಣಪತಿ ಬೊಕ್ಕ ಅಮೀನ್ ಮಿರನ ಜೋಡಿ ಸಖತ್ ವರ್ಕ್ ಆತುಂಡು. ಹಾಸ್ಟೆಲ್ ರೂಮ್ದ ಸೀನ್ ಪೂರ ಸಿನಿಮಾದ ಹೈಲೈಟ್. ಸಿನಿಮಾದ ಸುರುತ ಭಾಗಡ್ದು ರೆಡ್ನೆ ಭಾಗ ಮಸ್ತು ಫಾಸ್ಟ್ ಬೊಕ್ಕ ಫನ್ನಿ ಅತಪೋಪುಂಡು. 35 ನಿಮಿಷದ ಬೊಕ್ಕ ಬರ್ಪಿನ ಟ್ವಿಸ್ಟ್ ಕತೆ ಕೊಂಜಿ ಕಿಕ್ ಕೊರ್ಪುಂಡು. ಒಂದು ಮಸ್ತ್ ಪೋಡಿಗೆ ಆಪುಣ ಕುಲೇತ ಸಿನಿಮಾತ್. ಮೈನಸ್ ಪಾಯಿಂಟ್ಸ್: ಸಿನಿಮಾ ಸುರುವಾನಾಗ ಕತೆ ಒಂತೆ ನಿಧಾನ ಪೋಪುಂಡು. ಇಲ್ಲದ ಸೀನ್ ಬನ್ನಗ ಒಂತೆ ಬೇಜಾರಾಯರೆ ಸಾಧ್ಯ ಉಂಡು. ಕೆಲವು ಕಾಮಿಡಿ ಸೀನ್ ಮಾತೆರಗುಲ ಇಷ್ಟ ಆವೂಡು ಪಂದಿಜ್ಜಿ. ದಯಪಂಡ್ ಕಾಮಿಡಿ ಒರಿಯೋರಿಗೆ ಒಂದೊಂದು ಲೆಕ್ಕ ಇಷ್ಟ ಆಪುಂಡು. ಪ್ರಕಂಪನಂ ಒಂಜಿ ಪೊಸ ರೀತಿದ ಕಾಮಿಡಿ ಸಿನಿಮಾ. ವೀಕೆಂಡ್ ಫ್ರೀ ಮೈಂಡೆಡ್ ಒಂಜಿ ಸಿನಿಮಾ ತೂವೋಡು ಪಂಡ್ ಝೀ5 ಈ ಸಿನಿಮಾನ್ ಖಂಡಿತ ತೂವೋಲಿ. ಈ ವಿಡಿಯೋ ಇಷ್ಟಾಂಡ ಲೈಕ್ ಮಲ್ಪುಲೆ. ಇಂಚನೆ ಮಸ್ತ್ ರಿವ್ಯೂಲ್ಗಾದ್ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ. ಸೊಲ್ಮೆಲೋ.